ಹಾಯ್ ಯಾನ್ ಮಲ್ಲಿಕಾ ಯಾನಿನಿ ಒಂಜಿ ರೆಸಿಪಿ ಮಲ್ತೊಂದುಲ್ಲೆ ಒಂದು ಕಾಂಡೆದ ಚಾಕ್ಲ ಮಲ್ಪೊಲಿ ಮಧ್ಯಾಹ್ನದ ಚಾಕ್ಲ ಮಲ್ಪೊಲಿ ಇಚ್ಚೆ ನಮ್ಗೆ ಏದಾಗ ತಿನ್ರೆ ಮನಸ್ಸು ಹಾಕೊಂಡು ಅದಾಗ ಮಲ್ಪೊಲಿ ಅಂಡ ಮಸ್ತ್ ಲಾಯ್ಕ್ ಹಾಕೊಂಡು ಬೊಕ್ಕ ಹೆಲ್ತ್ಗೆ ಎಡ್ಡೆ ಇತ್ತಿನ ಒಂಜಿ ರೆಸಿಪಿ ಮಲ್ತೊಂದುಲ್ಲೆ ಎಂಚ ಮಲ್ಪುನ್ ಪಂದನ್ನಿ ಕಡೆಗಿತ್ತೆ ತೋಜಾವೆ ಒಂಜಿ ಕಡಾಯಿ ದೀತಾನೆ ಗ್ಯಾಸ್ ಐಕೆ ಒಂಜಿ ಕಪ್ಪು ದಾತ್ ನೀರು ಪಾಡುಂದುಲ್ಲೆ ಒಂದು ನೀರು ಬೆಚ್ಚಾವಡು ಇತ್ತ ನೀರು ಒಂತ ಬೆಚ್ಚ ಒಂದು ಬೇಯ್ತಂಡು ಇತ್ತನಿಕ್ಕೆ ರುಚಿಗೆ ಬುಡನೆ ಉಪ್ಪು కొంచెం అర్ధ చెంచా తత్తు మంజులದ ಪುಡಿ ಪಾಡುವೆ ಒಂದು ಮಂಜುಲದ ಪುಡಿ ಅನ್ ಖಾಲಿ ಕಲರ್ ಬರ್ರೆ ಪಾಡ್ನು ಇಟ್ಟು ಟೇಸ್ಟ್ ಬರ್ಪುಜಿ ನೀರು ಅಂತೆ ಕುದ್ದಿನ ಬತ್ತಂಡು ದೇವರ ಒಂದೇನು ಸರಿ ಮಿಕ್ಸ್ ಮಲ್ಪೆ ಒಂಜಿ ಚಮಚ ಎಣ್ಣೆಗೆ ನೆಯ್ಯಿ ಪಾಡಿ ಐತೆ ಎಣ್ಣೆಲ್ಲ ಹಾಕೊಂಡು ನೀರು ಸರಿ ಕುದ್ದಿಂದುಂಡು ಹೊರ ಸರಿ ಮಿಕ್ಸ್ ಮಲ್ತೊನ್ವೆ ಉಪ್ಪು ಸರಿಯಾದ ನೀರು ಹಾತಂಡಿತ್ತೆ ಇತ್ತೆ ಕುದ್ದಿನ ಬರ್ಪಿನ ನೀರಿಗೆ ಒಂಜಿ ಕಪ್ಪು ದಾತಿಯನ್ನು ಅರಿತಿ ಇಟ್ಟು ಪಾಡುವೆ ಒಂದು ಎಂತನೆ ಪಾಡ್ದಿಂಚಿ ಮಿಕ್ಸ್ ಮಲ್ತೊಂದು ಇಪ್ಪೋಡು ಒಂದು ಹಿಟ್ಟಿನ ಸರಿ ಮಿಕ್ಸ್ ಮಲ್ತೊನ್ವೆ ನೀರು ಒಂಜಿ ಕಪ್ ನೀರಿಗೆ ಒಂಜಿ ಕಪ್ ಅರಿತ ಇಟ್ಟು ಪೂರಿನ ಸರಿ ಮಿಕ್ಸ್ ಮಲ್ತೊನ್ವೆ ಇನ್ನು ವಿಡಿಯೋ ಪ್ರತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರಾಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅದು ಸರಿ ಮಿಕ್ಸ್ ಆನ್ ಬತ್ತಂಡು ಕೆಲವನ್ನೆಟ್ಟು ಚೂರು ಗಂಟು ಗಂಟು ಚೌಂಡು ಅದು ಚಪ್ಪೆ ಇವಾಗ ಸರಿ ಮಿಕ್ಸ್ ಮಲ್ತಿನ ಒಂದು ಸರಿ ಹಾಕೊಂಡು ಮತ್ತೆ ಒಂದೇನು ಚಪ್ಪೆ ಅವರ ಬಿಡ್ಪೆ ಮತ್ತೆ ಬಿಡ್ತು ಮತ್ತೆ ಸ್ಟಫಿಂಗ್ ರೆಡಿ ಮಲ್ಪೆ ನೆಕ್ ಕಡಾಯಿ ದಿತ್ತ ಒಂಜಿ ಆ ಕಡೆಗೆ ಒಂಜಿ ಪುಂಡಿದಾತು ಎಡ್ಮೆ ಪಾಡೊಂದುಲ್ಲೆ ಉಂದು ಎಡ್ಮೆ ನಮ್ಮ ಹಳ್ಳಿಡ್ ಇಲ್ಲಡ್ ಪೂರ ಮಲ್ಪುನೇ ಎಡ್ಮೆ ಉಂದು ಅಂಚಾದ್ನೆತ ಕಲ್ಲರ್ ಒಂತೆ ಕಪ್ಪಾತು ಜಾಸ್ತಿ ಎಂತ ಚೇಂಜ್ ಉಂಡು ನಮ್ಮ ಅಂಗಡಿ ಇಟ್ಕಂತಿನ ಎಡ್ಮೆ ಕಪ್ಪು ಕಪ್ಪಾದಿಪ್ಪುಂಡು ಒಂದು ಅಂಚ ಕಲ್ಲರ್ ಇಜ್ಜಿ ಎಡ್ಮೆನ ಚೂರು ಪೊತ್ಪು ಏನು ಪಟ ಪಟ ಆವಾಜ್ ಬನ್ನ ಮುಟ ಎಡ್ಮೆ ಇತ್ತೆ ಅಂತೆ ಕಾಯೊಂದು ಬತ್ತಂಡು ನೆಕ್ ಬುಲ್ದು ಎಡ್ಮೆಲ ಪಾಡೋಲಿ ಕಪ್ಪು ಎಡ್ಮೆಲ ಪಾಡೋಲಿ ರೆಡ್ ಟೋಲ್ ಹಾಕೊಂಡು ಒಂದು ಕಾಯಿಂದ ಬೈದಿನೇನು ಒಂಜಿ ಬಟ್ಟಲ್ಗೆ ಅನ್ ಪಾಡುವೆ ಅವೇ ಕಡಾಯಿಗೆ ಎನ್ ಬಜಿಲ್ ಪಾಡುವೆ ಒಂಜಿ ರಡ್ಡು ಪುಂಡಿದಾತು ಬಜಿಲ್ ಎಣ್ಣೆಕ್ ಪಾಡುವೆ
ದಪ್ಪ ಬಜಿಲ್ ಹಾಕೊಂಡು ತಿಳು ಬಜಿಲ್ ಹಾಕೊಂಡು ಎಂತೇಳು ಬಜಿಲ್ಗೆ ತಂದಿನಿ ಇದನ್ನ ಸರಿ ಪೊತ್ಪೊಡು ಬಜಿಲ್ ಕಾಯನ್ ಬನ್ನಾಗ ಕಮ್ಮೆನೆಲ್ಲ ಬರ್ಪುಂಡು ಬೊಕ ಒಂದು ನಮ್ಮ ಪಾಡ್ದಿನ ಕಮ್ಮಿಯ ಒಂದು ಬರ್ಪುಂಡು ಅಡೆಗೆ ಒಂದುಲ ಕಾಯನ್ ಬೈದುಂಡು ಬಜಿಲಿಂಚ ಪೊತ್ತುದ್ ಪಂಡನೆತ್ತ ರುಚಿ ಜಾಸ್ತಿ ಹಾಪುಂಡು ಐಕೆ ಪೊತ್ತುದ್ ಪಾಡೋಡು ಬಜಿಲಿನ ಒಂದೆನ್ನ ಅವೇ ಬಟ್ಟಲ್ಗೆ ಅನ್ಗೆಪ್ಪುವೆ ಕಡಾಯಿಗಿತ್ತೇನು ಬೆಲ್ಲ ಪಾಡೊಂದಿಲ್ಲ ಒಂಜಿ ಅರ್ಧ ಕಪ್ ದತ್ತು ಬೆಲ್ಲ ಪಾಡುವೆ ಬೊಕ ಒಂದು ಬೆಲ್ಲಗು ಒಂಜಿ 2 ಚಮಚದಾತು ನೀರು ಜಾಸ್ತಿ ನೀರು ಪಾಡುಜಿ ತಂದೇನು ಮಿಕ್ಸ್ ಮಲ್ಪೆ ಬೆಲ್ಲ ಸರಿ ನೀರಾವನ ಮುಟ ಸರಿ ಮಿಕ್ಸ್ ಮಲ್ಪೊಡು ನೀನು ಜಾಸ್ತಿ ನೀರು ಪಾಂಡ ಜಾಸ್ತಿ ಪುರ್ತು ತಾಗೊಂಡು ಪಾಕ ಬರೋಡು ಹಾಕೊಂಡು ಜಾಸ್ತಿ ನೀರು ಪಾಡೋಡು ಹೆಚ್ಚಿನಕ್ಕೆ ಒಂತೆ ನೀರು ಪಾಂಡೆ ಉಂಡು ಮತ್ತೆ ಬೆಲ್ಲ ಸರಿ ಒಂದು ಕುದ್ದಿಯೊಂದುಂಡು ಇತ್ತೆ ಅನ್ನಕ್ಕೆ 2 ಏಲಕ್ಕಿ ಪಾಡುವ ಚೂಲಿಗಿತ್ತದು ಏಲಕ್ಕಿದ ಪೊಡಿಲ ಪಾಡೋಲಿ ಬೆಲ್ಲೊಡ್ಪಿನಿ ಕಜವಿತ್ತಂಡ ಬೆಲ್ಲನವರ ಅರ್ಧದ್ಗೆ ತೊನಲ್ಲಿ ಒಂದು ಅನ್ಗೆ ತೊಂದಿನ ಬೆಲ್ಲ ಎಡ್ಡೆ ಇತ್ತು ನಂಚದನೆ ಅರ್ಧ ಜೀವನವರ ಇತ್ತೆ ಒಂಜಿ ಕಪ್ ದತ್ತು ತಾರಾಯಿ ಎನ್ ಗೋಂಟು ತಾರಾಯಿನ ಪೊಡಿ ಮಲ್ತದ್ದು ಪಾಡ್ದಿನಿ ನೀರ್ದ ತಾರಾಯಿಲ ಹಾಪುಂಡು ಅದನ್ನ ಸರಿ ಮಿಕ್ಸ್ ಮಲ್ಪೇನ್ವರ ಇತ್ತೆ ಬಜ್ಜಿಲ್ ಬೊಕ್ಕ ಎಡ್ಮೇನ ಏನು ಕೈಟೆ ಪುಡಿ ಮಲ್ದೆ ಅವೆನ್ನ ನೆಕ್ ಪಾಡ್ದು ಮಿಕ್ಸ್ ಮಲ್ಪೈತೆ ಸರಿ ಮಿಕ್ಸ್ ಮಲ್ಪಡೋರ ദിവടുന്നിന് ಸರಿ ಮಿಕ್ಸ್ ಆನ್ ಬತ್ತಂಡು ದೆನ್ ಗ್ಯಾಸ್ ಬಂದ್ ಮಲ್ಪೆ ಹಿಟ್ಟು ಚಪ್ಪೆ ಆತಂಡು ಸರಿ ಅದು ನಾನು ಹದ ಮಲ್ಪೋಡು ಈಗ ಫಸ್ಟ್ ಡೇ ಒಂಜಿ ಚಮಚ ನೆಯ್ ಪಾಡ್ದೆ ಅಂಚದಿತ್ತೆ ಎಣ್ಣೆ ಪಾಡೋಡಿಚ್ಚಿ ಒರರ ಹಿಟ್ಟಿಗೆ ಜಾಸ್ತಿ ನೀರು ಅಂಡ ನಿಗು ಲೈಕ್ ಹಿಟ್ಟು ಕೂಡ ಇಷ್ಟ ಪಾಡೋಡು ಹಾಪುಂಡು ಈಗ ಹದ ತೂದೆ ಸರಿ ಮಲ್ತಂಡು ಒಂದು ಸರಿ ಬರ್ಪುಂಡು ನೀರು ಕುದ್ದಿಯೊಂದು ಬಣ್ಣನೆ ಎಣ್ಣೆ ಹೆಚ್ಚಿಂಡ ನೆಯ್ಯನಂಡಲ ನೆಕ್ ಪಾಡೋಡು ಸರಿ ಹಿಟ್ಟು ಅದ ಸರಿ ಬರ್ಪುಣಿತ್ತೊಂದು ಹಿಟ್ಟದಾದ ಸರಿ ಬೈದುಂಡು ತೆನು ಉರುಂಡೆ ಮಲ್ಪೇನೆತ್ತ ಈತ್ ಮಲ್ಲ ಉರುಂಡೆ ಮಲ್ತಿಗೆತ್ತ ನೋಡು
ಇಂಚನೆ ಪೂರ ಉರುಂಡೆಲ ಮಲ್ತದಿಗೆ ತೊನ್ವೆನ ಪೂರ ಉರುಂಡೆಲ ಮಲ್ತದಿಗೆ ತೊಂದೆ ಇತ್ತನೆಕ್ಕೆ ಸ್ಟಫಿಂಗ್ ಜಿಂಜಾವೆ ಫಸ್ಟ್ ಒಂಜಿ ಉರುಂಡೆಗೆ ತೊಂದು ಇಂಚ ಪ್ರೆಸ್ ಮಲ್ತದೆ ಸೈಡ್ ಮಾತ ಸರೀಟ್ ಒತ್ತೊಡು ಕೈಟ್ ಒಂಜೇ ಲೆಕ್ಕ ಬರೋಡು ಕೊಡಿಗಡಲ ಕೈಕ್ ಚೂರು ಎಣ್ಣೆದ ಪಸೆ ತಾಗವ ನೋಡು ಇಜ್ಜಿಂಡ ಇಟ್ಟು ಕೈಕ್ ಪತ್ತುಂಡು ಒಂದು ಏರ್ಲ ತಿನ್ನೊಲಿ ಪಂಡ ಶುಗರ್ ಪೇಷಂಟ್ ನಗಲ ಏಕ್ಲ ತಿನ್ನೊಲಿ ನೆಕ್ ಬೆಲ್ಲ ಪಾಡ್ದಿಪ್ಪುನು ಸಕ್ಕರೆ ಪಾಡುಚೆರು ಮಾತ್ರೆಗ್ಲ ಒಂದು ಇಷ್ಟ ಆಪಿನಂಚಿನ ರೆಸಿಪಿ ಮಕ್ಕ ಅರಿತ ಇಟ್ಟಿಡ್ ಮಲ್ದಿನ ಮೈದಾ ಅಂಡ ಪೇಷಂಟ್ ನಗಲೆ ಪೂರ ಎಡ್ಡೆ ಪೂಜುಂದು ಅರಿಟ್ಟು ಮಲ್ತಿನೆಟ ಸದ ಎರಿಕ್ಲ ತಿನ್ನೊಲಿ ಇಂಚಾನ್ ಒಂಜೇ ಲೆಕ್ಕ ಮಲ್ತದ್ಗೆ ತೊಂಡೆ ನೆಕ್ಕಿತ್ತೇನು ಸ್ಟಫಿಂಗ್ ಪಾಡ್ವೆ ಅಡ್ಡುಟು ಇಂಚ ರೆಡ್ ಸೈಡ್ ಇಡ್ಲ ಪತ್ತದು ನೆನ್ ಬಂದ್ ಮಲ್ಪೊಡು ರೆಡ್ ಮರ್ಗೆಳ್ಳಿ ಇಂಚ ಪ್ರೆಸ್ ಮಲ್ಪೊಡು ನೆನೆ ಚೌಲ ಶೇಪ್ ಕೊರ್ರು ಇತ್ತಂಡ ಇಂಚ ಶೇಪ್ ಕೊರೋಲಿ ನೆಕ್ ಸಿಂಪಲ್ ಆದ್ ಮಲ್ಪೊಂಡ ಸಿಂಪಲ್ ಆದ್ಲ ಮಲ್ಪೊಲಿ ಯಾನಿಂಚ ಕರಂಜಿ ಮಲ್ಪುಲಕ ಶೇಪ್ ಮಲ್ದಿನ್ ನೆಕ್ ನೆಂಚ ಮಲ್ದ ತೋಚಾವನಿಗ್ಲೆ ಒಂಜಿ ಪ್ಲೇಟಿಗೆ ದೀಪ ಒಂದನೆ ಅಂಚೆ ನಾನು ಕುಡೊಂಜಿ ಮಲ್ತು ತೋಜಾವೆ ಇದನ್ನ ಇಂಚನೆ ಮಲ್ಪೊಡು ಕುಡಿಗಡಲೆ ಒಂಜೇ ಲೆಕ್ಕ ಬರೋಡುಂದು ಎರಡು ಮುಚ್ಚಿ ಟೈಪ್ ನಿಕಲ ತೋಚಾವೆ ನೆಕ್ ಮಸಾಲ ಎಂಚ ಜಿಂಜಾದ್ ಮಲ್ಪುನ್ ಬಂದು ಇತ್ತೆ ಅನ್ನೊಂದೇನು ಒಂಚೂರು ಮೋದಕದ ಟೈಪ್ ಮಲ್ಪೇನ ಸೈಡ್ ಪ್ರೆಸ್ ಮಲ್ಪೊಡುಂದೇನೆ ಒಂದು ತೂವರೆಗ್ಲ ಪೊರ್ಲು ತೋಚುಂಡು ಇಂಚ ಮಲ್ತಿನಿಕ್ ನೆತ್ತ ನಡುಕು ಸ್ಟಫಿಂಗ್ ಪಾಡ್ವೆ ಒಂದಿನ ಇಂಚಲ ಬೇಯರಿಗೆ ದೀವುಲಿ ಬಂದ್ ಮಲ್ಪಂದೆಲ ಬಂದ್ ಮಲ್ತೇನೆ ಮೋದಕದ ಲೆಕ್ಕ ಮಲ್ಪೆ
ತಂದು ಮೊದಕದ ಶೇಪ್ ಬೈದನೆ ಅಂಚೆ ನನ್ನೊಂದು ಟೈಪ್ ಮಲ್ತೋಚವೆ ಸೈಡ್ ಪೂರ ಪ್ಯಾಕ್ ಆಯ್ಬೊಕ್ಕ ನೆಟ್ ಇಂಚ ಪ್ರೆಸ್ ಮಾಡ್ತಿದ್ ಮಲ್ಪುಡು ಇಂಚ ಡಿಸೈನ್ ಬರ್ಪುಂಡು అందులో తూవరెక్ మస్తు షోక్ తోచుండు ಸ್ಟಫಿಂಗ್ ನಿಂಚ ರೋಲ್ ಮಲ್ತಿದ್ಲ ಮಲ್ಪೊಲಿ ತಗೊಂದು ಮಡಪರೆಗ್ ಮಸ್ತ್ ಸುಲಭ ಆಪುಂಡು ಪಕ್ಕ ಆಪುಂಡು ಫಸ್ಟ್ ಮಲ್ಪನಗಲೆಗ್ ಇಂಚಲ ಮಲ್ತದು ತೂವೊಲಿಂದೆನೆ ಇತ್ತೆ ಒಂಜಿ ಅಡಿಟೊಂಚಿ ಬಾಚನೋಡ್ ನೀರ್ ತೀತೆನೆ ಸ್ಟೀಮ್ಗ್ ಮಿತ್ತ ಬಾಚನ ಒಂಚಿ ತೀತೆ ನೆತ್ತ ಸಿಕ್ಕಿಟ್ ಒಂದು ಬೆಯ್ಯ ಹೊಡಿತೆ ಇಚಿಂಡ ತೊಂದುರುಡು ಬೆಯ್ಯರ ದಿಂಡಲ ಆಪುಂಡು ಒಂದು ನೀರು ಸರಿ ಬೆಚ್ಚಾತಂಡು ಕೆನ್ ಒಂಜಿ ಒಂಜಿ ಅದು ಬೆಯ್ಯರೆಗ್ ದೀಪೆ ಕಲರ್ ಮಂಜುಲ್ ಪಾಡ್ದಿ ನೆಟ್ಟಸ್ರೆ ಅದು ಮಸ್ತ್ ಪೊರ್ಲು ತೋಚುಂಡು ಇಚಿನೊಂದು ವೈಟ್ ಅದೇ ಇಪ್ಪುಂಡು ಐಕಾದ್ ಖಾಲಿ ಕಲರ್ಗೋಸ್ಕರ ಪಾಡ್ದಿನಿ ಮಂಜುಲು ಟೇಸ್ಟ್ ಹಿಡ್ದಾಲ ಫರಕ್ ಆಪುಜಿ ನೆಟ್ಟು ಚೂರು ಚೂರು ಗ್ಯಾಪ್ ದೀದು ನೆಂದಿವೋಡು ಬೆಯ್ಯರ ದೀವನಗ ಬೆಯ್ಯರ ಪೂರ ದಿಯೆ ನೆಕ್ ಬಾಯಿ ಮುಚ್ಚುವನ ಬಾಯಿ ಮುಚ್ಚಿದುಂದೇನು ಮುಂಚೆ 10 ನಿಮಿಷ ಬೆಯ್ಯರ ಬುಂಡಯ್ಯವು ಜಾಸ್ತಿ ಟೈಮ್ ಬಿಡ್ಚಿ 10 ನಿಮಿಷದ ಉಳ್ಳಾಗಡ್ಡೆ ಒಂದು ಬೇಯ್ಪುಂಡು ಬೇಯ್ದಣ್ಣೊಂದು ಬಾಯಿಗೆತ್ತು ತೋಜಾವನ್ನ ಎಂಚಾತನ್ ಬಂದು ಮಸ್ತ್ ಟೇಸ್ಟ್ ಆಪುಂಡು ನಿಕುಲ್ ಅವರ ಇಂಚ ಟ್ರೈ ಮಲ್ತು ತುಲೆ ನಿಕುಲ್ ಮಲ್ತಿನ ಇಂಚ ಬಂದು ಇಂಕ್ ಕಮೆಂಟ್ ಮಲ್ಪಲೆ ಓಕೆ ಬಾಯ್.